ಇಲ್ಲ ಜೈತು ನಡ್ಪನ ಒಂದು ಮಾತಾರ ಎಂಚೊಲ್ಲ ಮಾತಾರ ಹುಷಾರಿಪ್ಪ ನೆನತ್ತೆ ಎಂದಾದ ವಿಷಯ ಬರ್ತನ ಪಂಡ ಇನಿ ಎಂಕಲ್ ಮೊನ್ನೆ 2 ದಿನ 12 13 ಗಿಜ್ಜ ಆ 11 14 ಗಿಜ್ಜ ಎಂಕಲ್ ಕುರ್ಸರ ಹತ್ರ ಹೋಯ್ತ ಬೆಳ್ತಂಗಡಿದ ಬೆಳ್ತಂಗಡಿ ಹೊಕ್ಕಿಲ್ಲ ಗ್ರಾಮಡ್ ಹೊಕ್ಕಿಲ್ಲ ಬೈಲ್ಡ್ ಪಂಡ ಸ್ವಲ್ಪ ಕುರ್ಸರ ಹತ್ರ ಹೋಯ್ತಾ ಅಲ್ಲ ಪಂಡ 2 ದಿನ ಕುರ್ಸರ ಹತ್ರ ಇತ್ತನ ಬಟ್ ಅಲ್ಪ ಹೆಂಗೆ ಹೋಗಿ ಕುರ್ಸರ ಕಟ್ನ ಪಂಡ 2 ದಿನ ಫುಲ್ ನೈಟ್ ಇಡ್ದು ಪಂಡ ಒಂಜಿ 8 ಗಂಟೆ ಸ್ಟಾರ್ಟ್ ಆಯ್ ನಾವು ಮಾರ್ನಿಂಗ್ 6 ಗಂಟೆ ಕೂಡ ಇಪ್ಪದು 6 ಗಂಟೆ ಕೂಡ ಇಪ್ಪದು ಅಂಚೆ ನಾನು ಅವೇಟ್ 2 ದಿನ ಪೋದಿತ್ತೆ 2 ದಿನ ಪೋಯೆ ಬಟ್ ಎಂಕ್ಲೆ ಇಲ್ಲೆಲ್ಲ ಪೋದಿಸ ಅವೇನು ಕಾಸು ಕಲೆಕ್ಟ್ ಮಾಡಿ ನಿಕ್ಲೆ ಪಂಡ ಎವಿಡೆನ್ಸ್ ಪಂಪೆ ನನಗೆ ಆ ವೀಡಿಯೋ ಪ್ರೂಫ್ ಆಗಿದೆ ಪಂಡ ಎಂಚ ಎಂಕ್ಲ ಅಲ್ಲಿ ಪೋ ಇಲ್ಲ ಪೋದು ಎಂಚ ವೇಷ ಪಾಡ್ದು ನಲಿಪುನ ಬಟ್ ಅದು ಕೊರ್ನೆ ಅಂತ ತುಂಬ ಬರ್ತದೆ ಬಟ್ ಯಾಂಕ್ ಅವೇಟ್ ಒಂಜಿ ಇಷ್ಟದಾದ ಏನೋ ಪುಣ್ಣ ಅಕಲು ಇಲ್ಲ ಕೊರ್ಪುನ ಕಾಸು ನಿಜ ಅಕಲು ಎದ್ದು ಟೋಟಲ್ ಒಂಜಿ 24,000 ಖರ್ಚಾಗಿರ್ತದೆ ಪಂಡ ಲಾಸ್ಟ್ದ ಪೂಜೆದ ನಿಜ ಮೂಜಿನ ದಿನ ಪೂಜೆದಾನಿ ಇನ್ನೂ ಅನ್ ಪರಿಪಣ್ ಪಂಡ ಬಜ್ಜಿಲ್ ಮರೆತದು ಈ ರಾಶಿ ಮಂತ್ ಪೂಜೆ ಒಂದು ಪರಿಪಣ್ ಪಂಡ ಇಲ್ಲಲ್ಲೇ ಪೋಯ್ನಾಗ ಏಕ್ಲಿಗೆ ನಾನು ವೀಡಿಯೋಡು ತೈಪವೆ ಫುಲ್ ದಾಯ್ತ ಬರ ಮಂತ್ದೇರು ಪಂಡ ಒಂಜಿ ದೇವೇರ್ಲೆ ಕೊನೊಪ್ಪುಲೇಕ ಮಲ್ಪೇರು ಆ ದೇವರಿಗೆ ಲಾಸ್ಟ್ ದಾನಿ ಬಜ್ಜಿಲ್ ಮರೆತದು ಉಂದಿಪ್ಪಲು ಪಂಡ ಪೂಜೆ ಇಪ್ಪದು ಆ ಪೂಜೆದಾನಿ ದಾತಾನು ಗೊತ್ತಿದೆ ನಾನು ಪೂಜೆದಾನಿ ಕುಲ ಇಂತೆ ಪಂಡ ಎನ್ನ ಇಪ್ಪು ನಾನು ಅಜ್ಜಿದಲ್ಲತ್ತ ಅಂಚೆ ಪೂಜೆದಾನಿ ಕುಲ ಇಂತೆ ಏನು ಏನತ್ತಿತ್ತೆ ಈ ಕಾಸಿನ ದಾಯ್ತ ಬಂತಿತ್ತೇರು ದಾಯ್ತ ಮಲ್ತೇರು ಪಂಡ ಇಲ್ಲೆಲ್ಲ ಪೋಯ್ನಾಕ್ಲಿ ಕಾಸು ಚಿಲ್ಲರೆ ಕೊಡ್ಪೇರು ಪಂಡ ಕೆಲ್ದಾಗ್ಲಿ 100 ಕೊಡ್ಪೇರು ಕೆಲ್ದಾಗ್ಲಿ 50 ಕೊಡ್ಪೇರು ಕೆಲ್ದಾಗ್ಲಿ 1 ರೂಪಾಯಿ ಕೊಡ್ಪೇರು ಕೆಲ್ದಾಗ್ಲಿ 5 ರೂಪಾಯಿ ಕೊಡ್ಪೇರು ದಾಯ್ತ ಮಲ್ಪೇರು ನೆನತ್ತೆ ಬಟ್ ದಾದಾನ ಪಂಡ ಇಂಕೊಂಚ ಅವೇಟ್ ಒಂಜಿ ಖುಷಿ ಅನ್ನೋದಲ್ಲ ಪುಸ್ತಕ ಕಟ್ನೆ ಒಂಜಿ ಇಲ್ಲ ಅಕಲ್ ಒಂಜಿ ಪುಸ್ತಕ ಕಟ್ನೆ ಅಂತ ಅದು ಲಾಭ ಅನ್ಪಂಡ ಯಾರು ನೆನತು ಲೆಕ್ಕನೆ ಆಂಡಿ ಆ ನೆನತಿದ್ದೆ ಈ ಪುಸ್ತಕ ಕಟ್ನೆ ಕಾಸು ದಾಸ್ತ ಆಗ್ತಿರು ಎಂತೆ ಅಕಲ್ ಬುಕ್ಕ ತಿನ್ನ ಪಂಡ್ಯರ ಆ ಪಾತ್ರೆಗೆ ಮಸ್ತ್ ಖುಷಿ ಅಂದ ಅದ ಬಂದೇಜ ಅಕಲ್ ಪಂಡ್ಯರು ಈ ಕಾಸು ನಮ್ಮ ಐಸಾಚಿದ ಕಾಸನ್ನು ಈ ಹುಷಾರಿಜಲ್ಲ ಅಕ್ಲಿ ಇಲ್ಲದಾಗ್ಲಿ ಕೊಡ್ತಾನೆ ಪಂಡ್ರೆ 24,000 ಕಲೆಕ್ಟ್ ಆದಿತ್ತು ನೈಟಿಜ ಅಕಲ್ ಬಜಿಲ್ಲ ನೆತ್ತ ಕಾಸು ಮುಗೀತದೆ 20,000 ಚಿಲ್ಲರೆ ಓರಿದಿತ್ತನ 20,000 ಚಿಲ್ಲರೆ ತೋರಿದಿತ್ತನೆ ಅವಿಟ್ಟು 10,000 ಹುಷಾರಿಜನ್ನ ಅಕ್ಲಿಗೆ ಪುಕೊಂಜಿ 10,000 ಇರ ಕಾರ್ ಕಟ್ಟದಿದ್ದಾಗಲೇ ಕೊಡಿಯರು ಅವೇನಕ್ಕೆ ಅದು ಮಸ್ತ್ ಖುಷಿ ನಮ್ಮ ತುಳು ಸಂಸ್ಕೃತಿ ಇದೆ ಈ ವಿಷಯ ಇಂಚಿನ ವಿಷಯ ನಡಸ ಇಂತ ಭಾರಿ ಖುಷಿ ಆಗ್ತದೆ ಪಂಡ ಈತ್ ಪಂಡ ಒಂಜಿ ತೂಲೆ ಮಾತನಿಲ್ಲದೆ ಬೋದು ಎಷ್ಟು ಗಟ್ಟಿದ್ದು ನಲಿತದ್ದು ಅಕ್ಲಿ ಕೊರ್ನ ಕಾಸನ್ನು ಪಾಪದಕ್ಲೆ ಕೊರ್ಪುನಾಂಡೇಚ ಅವೇನೊಂಜಿ ತೂವಿನ ಖುಷಿ ಮಸ್ತ್ ಖುಷಿ ಆಗ್ತದೆ ಪಂಡ ಒಂಜಿ ಮನೋಭಾವ ತುಲೆಗೆ ಈತ ಬೇತಾಕ್ಲಿ ಕೊರ್ಪುನ ಪುದಾರಿಗೋಸ್ಕರ ಒಂದು ತುಲೆ ಗೈಸ್ ದಾಯ ಪಂಡ ಪಂಡನೆ ಆಪುಜಿದೆ ಪಂಡ ಈತ್ ಕಾಸು 10,000 ಕೊರಿಯರತ್ತು ಪಂಡ ಅಕ್ಲೇಗ್ಲ ಒಂಜಿ ಉಪಯೋಗ ಆಪುಂಡು ಪಂಡ ಹುಷಾರಿಜನ್ನ ಅಕ್ಲೇಗ್ಲ ಅಂಚನೆ ನಿಕ್ಲೆಗ್ ಈ ವಿಡಿಯೋನ ಫುಲ್ ಎವಿಡೆನ್ಸ್ ಅದು ಪಂಡ ಈ ವಿಡಿಯೋನ ಫುಲ್ ತೈಪವೆ ಯೂಟ್ಯೂಬ್ ಚಾನಲ್ ಪುಡ್ಪೆ ಇಂದೆ ಇನ್ನು ಈ ವಿಡಿಯೋ ಎಪ್ಕೊಂಡು ಫುಲ್ ತೂಲೆ ಅಲ್ಲಿ ವಾಚ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಪಂಡ ಚೂರು ಆಯ್ತ ಬಗ್ಗೆ ಎಲ್ಲ ಗೊತ್ತಿಜ್ಜಿ ಸುಮಾರು ವರ್ಷದ ಈ ಕಲೆ ಮನ್ಪೇರೆ ಈಗ ಸಂಸ್ಕೃತಿಲ ಅಂಚ ಮಾತೆರ್ಲ ಈ ವಿಡಿಯೋ ತೂದಿತ್ತಲ್ಲ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಆ್ಯಂಡ್ ಕಮೆಂಟ್ ಮನ್ಪ್ಲೆ ಪರೊಂದು ವಿಡಿಯೋನ ಬಿಡ್ಪೆ ಆಯ್ನ ಹತ್ತು ಬೇಗ ಬಿಡ್ಪೆ ಅಂಚ ಥ್ಯಾಂಕ್ ಯು ಬಾಯ್ ಲವ್ ಯು ಗೈಸ್.